ಬ್ಯಾಕ್ ಟು ಬ್ಯಾಕ್ ತುಳು ಸಿನಿಮಾಸ್ ಬರೋದುಂಡು. ಬ್ಯಾಕ್ ಟು ಬ್ಯಾಕ್ ತುಳು ಸಿನಿಮಾಡು ಮ್ಯೂಸಿಕ್ ಒಂಜಿ ಸಿನಿಮಾಡ್ದು ಕುಡಜಿ ಸಿನಿಮಾಗೆ ಎಕ್ಸ್ಟ್ರಾಡಿನರಿ ಅಂಚಿನ ಜನ ಬ್ಯಾತ ಇರ್ಲತ್ತೆ ಮೂಲಲ್ಲಿ ಇರ್ತಲೆ ಮೇರೆ ಲಾಯ್ ವ್ಯಾಲೆಂಟೈನ್ ವೆರಿ ನೈಸ್ ಜಾಬ್ ಮಸ್ತ್ ಖುಷಿ ಆಂಡ್ ಇಂಕ್ ಜೈ ಸಿನಿಮಾಡು ಇದನ್ನ ಐದು ತುಳು ಸಿನಿಮಾಲಿಗೆ ಮ್ಯೂಸಿಕ್ ಡೈರೆಕ್ಷನ್ ಮಲ್ದಾರ್. ದಿಸ್ ಯುವರ್ ಫಿಫ್ತ್ ಫಿಲ್ಮ್. ಐದನೇ ಸಿನಿಮಾಡಂತೂ ಯು ಆರ್ ಗಿವನ್ 100% ಬರ್ ಸೀರಿಯಸ್ ಅಬೋ ಜೈ ಇಡ್ದ ರೂಪೇಶ್ ನೆರವೇರಂಕ್ ಬಟ್ ಸ್ಟಿಲ್ ಜೈ ಇಡ್ದ ಒನ್ ಸ್ಟೆಪ್ ಮಿತ್ತು ಕೊಡ್ತಾರೆ. ಯು ಡಿಂಟ್ ಹ್ಯಾವ್ ಟೈಮ್ ಐ ಗೆಸ್ ಈ ಸಿನಿಮಾ ಮಲ್ಪೋಡಾಂಡ ಎಂಚ ಎತ್ತಂಡ ಪಣ ಟೈಮ್ ಪಣ ಎಂಜಾಯ್ ಮಾಡ ಸರ್. ಆ್ಯಕ್ಚುಲಿ ನಮ್ಮ ಪಿಲಿಪಂಜ ಸಿನಿಮಾ ದುಮ್ಮು ಫಸ್ಟ್ ಬರೋಡಿತ್ತು ಬೊಕ್ಕ ಜೈ ಬರ್ರೆ ಇತ್ತು. ಸೊ ಎನ್ನ ಶೆಡ್ಯೂಲ್ ಅಂಚನೆ ಪ್ಲ್ಯಾನ್ ಆದಿತ್ತು ಸರ್. ಫಸ್ಟ್ ಯಾನ್ ಆ್ಯಕ್ಚುಲಿ ಪಿಲಿಪಂಜದ ವರ್ಕ್ ಬಿ ಜಿ ಎಮ್ ಶುರು ಮಲ್ತಿತ್ತೆ. ಸೊ ಪಿಲಿಪಂಜದ ಬಿ ಜಿ ಎಮ್ ವರ್ಕ್ ಮಲ್ತಿದ್ದ ಬೊಕ್ಕ ಡೇಟ್ ಪೋಸ್ಟ್ಪೋನ್ ಆಂಡ್ ಪಣ ಜೈ ದುಮ್ಮು ಬರ್ಕೊಂಡು ಬಂದ. ಸೊ ಡೆಫಿನೆಟ್ಲಿ ಎನ್ನ ಆಬ್ವಿಯಸ್ಲಿ ಒಂಜಿ ಸಬ್ಜೆಕ್ಟ್ ಹಿಡಿದು ನನ್ನೊಂಜಿ ಸಬ್ಜೆಕ್ಟ್ ಶಿಫ್ಟ್ ಆಪರ್ ಪಂಡ ಇಟ್ ಈಸ್ ನಾಟ್ ಅ ಈಸಿ ಜಾಬ್. ಪಣ ನಮ್ಮ ರಾತ್ರಿ ಬಗ್ಗೆ ಎಲ್ಲ ಐತ ಪೀರಿಯಡ್ ಪಣ ಅವು ಥಾಟ್ ಉಡುಪುಂಡು ಪಣ ಆ್ಯಕ್ಚುಲಿ ವರ್ಕ್ ಆಪುನಿಯಪ್ಪ ಇರೆಗ ಅವು ಥಾಟ್ ಪ್ರೋಸೆಸ್ ಅದು ಸ್ಕ್ರ್ಯಾಚ್ ಅದು ಬೊಕ್ಕ ಇರೆಗ್ ಪೋಪುನು ರಡ್ ಮುಜಿ ದಿನ ಬೊಕ್ಕ ಇರೆಗ್ ಅವು ಫೈನಲ್ ಆಪುನು ಆ ಸ್ಕ್ರ್ಯಾಚ್ ಆಣ ಈಗ ಅಂಚ ಸ್ಕ್ರ್ಯಾಚ್ ಉಪ್ಪುನ ಸಡನ್ ಆ ಸ್ಕ್ರ್ಯಾಚ್ ಕೂಡ ಟೋಟಲಿ ಡಿಲೀಟ್ ಮಲ್ಪಡ ಅಂಡು ದಯಮಾಡ ಯು ಹ್ಯಾವ್ ಟು ಸ್ವಿಚ್ ಅಗೇನ್ ಟು ನ್ಯೂ ಸಬ್ಜೆಕ್ಟ್. ಸೊ ಅಂಚ ಅದು ನ್ಯೂ ಸಬ್ಜೆಕ್ಟ್ ಶಿಫ್ಟ್ ಆಯಿ ನೇಡ್ದು ಬೊಕ್ಕ ಕೂಡ ಅವೆಂಚಿನ ಆದಿತ್ತನು ಪಂಡ ಹಾಫ್ ಬಿ ಜಿ ಎಮ್ ಆದಿತ್ತನು ನಾನು ಹಾಫ್ ಪೆಂಡಿಂಗ್ ಪಂಡ ಜೈ ಬತ್ತನು ಬೊಕ್ಕ ಎನ್ನಕ್ಕೆ ಮುಂದೆ ಮಲ್ಪೊಡಿ. ಸೊ ದಟ್ ವಾಸ್ ಆ್ಯಕ್ಚುಲಿ ಅ ಚಾಲೆಂಜ್ ಇಂಕ್ ದಯಮಾಡ ಎಗೇನ್ ಸ್ವಿಚಿಂಗ್ ದಯಮಾಡ ಇಂಕ್ ನಮ್ಮ ಜೈತ ವರ್ಕ್ ಫಿನಿಶ್ ಆದ ಪಿಲಿಪಂಜ ಬಂದಾಗ ಇಂಕ್ ಐ ಹ್ಯಾಡ್ ಅ ಲಾಟ್ ಆಫ್ ಪ್ರೆಷರ್ ನಾವಣ ಇಂಕ್ ಸತ್ಯವಲ್ಲ ಪನೋಡ ಅಂಡ ಇಂಕ್ ರಿಲೀಸ್ ದಾನಿ ಆಯ್ತ ರಿಲೀಸ್ ದಾನಿ ಎನ್ನ ಮಂಟೆಡ್ ಒಂದು ಬಲ್ತೊಂದುಂಡು ಇದು ಏಪ ಏಂದು ಇವಂದು ನೆತ್ತ ಬೇಲೆ ಏಪ ಫಿನಿಶ್ ಮಲ್ಪನು ಅಂದು ಬಿಕಾಸ್ ನೆತ್ತ ಕ್ಲೈಮ್ಯಾಕ್ಸ್ ಬೊಕ್ಕ ಇಂಟರ್ವಲ್ ಹಿಡ್ದು ಬೊಕ್ಕ ಇರೆಗ್ ಮ್ಯೂಸಿಕ್ ಕುಲ್ಲೌಡು ಆ್ಯಕ್ಚುಲಿ ದಟ್ ಈಸ್ ವೆರಿ ಇಂಪಾರ್ಟೆಂಟ್. ಸೊ ಇಂಕ್ ಐತ ಕೊಡಿ ಮಸ್ತ್ ಇತ್ತು ಏನ್ರಿತ್ತು ರಮೇಶ್ ರೈ ಕುಕ್ಕೊಳ್ಳಿ ಒಂಜಿ ಶಾರ್ಟ್ ಬರ್ತದೆ ಸಾನದ ಎದುರು ಅಂತ ಆ ಪೀರಿಯಡ್ ಬ್ಯಾಕ್ಗ್ರೌಂಡ್ ಇನ್ಸ್ಟ್ರೂಮೆಂಟು ಇಟ್ ಈಸ್ ಶೆಹನಾಯಿ ಆ್ಯಕ್ಚುಲಿ. ಈ ನಮ್ಮ ಇತ್ತ ಎಂಚಿನ ನೆಕ್ ನಮ್ಮ ದೈವದ ನೆಕ್ ಯೂಸ್ ಮಲ್ಪೇರು ದ್ಯಾಟ್ಸ್ ಅ ಸೇಮ್ ಇನ್ಸ್ಟ್ರೂಮೆಂಟ್ಸ್. ಸೊ ಅವೇನು ಯಾನು ಅಂತ ಬ್ಯೂಟಿಫೈ ಮಲ್ತದೆ ಬ್ಲೆಂಡ್ ಮಲ್ತದೆ ನಮ್ಮ ಇಟ್ಸ್ ಆ್ಯಕ್ಚುಲಿ ನಮ್ಮ ಡೈರೆಕ್ಟರ್ ಮೂಲಲ್ಲೇರು ಅರೆಗೆ ಮಸ್ತ್ ಬೋರ್ಡ್ ಇತ್ತು ನಾವು ವೆರಿ ಪರ್ಟಿಕ್ಯುಲರ್ ಇತ್ತು. ಸೊ ಎಂಕ್ ಸೊ ಎಂಕ್ ಯಾರು ಪನೊಂದಿತ್ತಾರೆ ಏಪಲ್ಲ ತೂಲೆ ಹೊರ ಅವರು ಬರಡು ಥಿಯೇಟರ್ ಬೊಕ್ಕ ತೂಲೆ ಜನಕ್ಕೆ ಇಷ್ಟ ಆಪಣಂದು. ಸೊ ಡೆಫಿನೆಟ್ಲಿ ಅವು ಕೇರ್ನಾಗಾನೆ ಆ ವೈಬ್ ಕೊರೊಂದಿತ್ತನು. ಸೊ ಆ ವೈಬ್ ಆ್ಯಕ್ಚುಲಿ ಇರೆಗೆ ಸೆಕೆಂಡ್ ಟೈಮ್ ಕೂಡ ಬರ್ಪುಂಡು ಒಂಜಿ ಸೀನ್ ಉಂಡು ಆ ಟೈಮ್ಡು ನನ್ನಲ್ಲ ಇರೆಗ್ ನಮ್ಮ ವಾಲ್ಯೂಮ್ ನಲ್ಲ ಪೀಕಿಗೆ ಪೋನಾಗ ಇಟ್ ಗೆಟ್ಸ್ ಗೂಸ್ ಬಂಪ್ಸ್ ತಿಕ್ಕೊಂಡು ಇರೆಗೆ ಆ ಫೀಲ್ ತಿಕ್ಕೊಂಡು. ಸೊ ದಟ್ ವಾಸ್ ಎಕ್ಸ್ಪೀರಿಯನ್ಸ್. ಸೊ ಅಂಚನೆ ಬೇತ್ ಎಕ್ಸ್ಪೀರಿಯನ್ಸ್ ಮಾಡೋಣ ಡೆಫಿನೆಟ್ಲಿ ಟೆಕ್ನಿಷಿಯನ್ಸ್ ಮಸ್ಟ್ ಸಪೋರ್ಟ್ ಕೊಡ್ತಾರೆ. ಸೊ ಯಾನ್ಲ ಒಂತೆ ಟಾರ್ಚರ್ ಕೊಡ್ತೆ ಟಾರ್ಚರ್ 5.1 ಬಗ್ಗೆ ಪಾತಿರೋದು ಸರೌಂಡ್ ಸಿಸ್ಟಮ್ ಬೈ ಸರೌಂಡ್ ಹೌ ಮೆನಿ ಡೇಸ್ ಹ್ಯಾವ್ ಯು ಟೇಕನ್ ಫಾರ್ ದಿಸ್ ಬಿಕಾಸ್ ಭಾರಿ ಪುರ್ಲ ಆಗ್ತಾರೆ ಓಲು ದಾದ ಒಂದು ಕೆಲವು ಕಡೆ ರಡೆಡ್ ಮ್ಯೂಸಿಕ್ ಬರೋದು ಪುಡು ಯು ಕ್ಯಾನ್ ಫೀಲ್ ದಟ್ ಓಕೆ ಈ ಸೈಡ್ ಸ್ಪೀಕರ್ಸ್ ಬೇತನೇ പോകുന്നുണ്ട് ಈ ಸೈಡ್ ಕುಡಿದಾದ್ರೂ ಫೀಲ್ ಆಗೋದುಂಡು ಹೌ ಚಾಲೆಂಜಿಂಗ್ ವಾಸ್ ದಯಬಂಡ ಇಂಕ್ ಡೆಫಿನೆಟ್ಲಿ ಗೊತ್ತಿತ್ತು ನೆಟ್ ಇಂಕ್ ಮ್ಯೂಸಿಕ್ ಗೊಬ್ಬರ ಮಸ್ತ್ ಆಪ್ಷನ್ಸ್ ಉಂಡು. ಸೊ ಯಾನ್ ಮ್ಯೂಸಿಕ್ ವರ್ಕ್ ಶುರು ಮಲ್ಪನಾಗನೇ ಸರೌಂಡ್ ಮಲ್ತೊಂದೇ ಬತ್ತೆ. ಸೊ ದಯಪಂಡ ಹಿಂಗೆ ಗೊತ್ತಿತ್ತು ಲಾಸ್ಟ್ ಹಿಂಗೆ ಟೈಮ್ ತಿಕ್ಕುಜನ್. ಸೊ ದಾದ ಮಲ್ತೆ ಬಂದಾಗ ಮ್ಯೂಸಿಕ್ ವರ್ಕ್ ಆ ಒಂದು ಉಪ್ಪುನಾಗನೇ ಒಂತೆ ಸರೌಂಡ್ ದ ಫೀಲ್ ಮಲ್ತೊಂದೇ ಪೋಯ್ ಪಂಡ ಮಿಕ್ಸಿಂಗ್ ಮಲ್ತೊಂದೇ ಬತ್ತೆ ಜಸ್ಟ್ ಬ್ಯಾಲೆನ್ಸ್ ಆದ ದ ಫೈನಲ್ ಟಚ್ ಕೊರ್ನಿಯಾನು ಏಪ ನಮ್ಮ ಪೂರ ಬಿ ಜಿ ಎಮ್ಸ್ ವರ್ಕ್ ಆಂಡ್ ಐತ ಬಗ್ಗೆ ಫೈನಲ್ ಟಚ್ ಕೊರ್ನಿ ಆಂಡ್ ಅವು ಎಂಕ್ ಸರೌಂಡ್ ಓಡೆ ಬರೋಡು ಎಂಜಿನ ಬರೋಡು ಐ ಹ್ಯಾವ್ ಟೇಕನ್ ಮಿನಿಮಮ್ 1 ವೀಕ್ ಅಂತ ತೊಂದೆ ಜಸ್ಟ್ ಫಾರ್ ದ್ಯಾಟ್ ಇಂಕ್ಲ ಇನ್ನು ಸಿಟ್ಟಿಂಗ್ ನಾನು ಮಸ್ತ್ ಎದುರುಡಿತ್ತೆ ಸಿನಿಮಾ ನಮ್ಮ ಇದು ಗೊತ್ತಿಲ್ಲ ಆಸ್ ಎ ಟೆಕ್ನಿಕಲಿ ನಮ್ಮ ಸಿನಿಮಾ ಹೋಲ್ಕೊಳ್ಳುವಂತು ಪಾಪ ಆಚಿನ ಸೀಟ್ ಹೆಂಗೆ ತಿಕ್ಕಿಸಿ ನೆಕ್ಸ್ಟ್ ಟೈಮ್ ಅಗೇನ್ ನಾನು ಫ್ಯಾಮಿಲಿ ಜೊತೆ ಬರ್ಪ ಈಗ ಮ್ಯೂಸಿಕ್ ಕೂಡ ಫೀಲ್ ಮಾಡ್ಬೋದು ದಯಬಣ ಪಿರೌಡ್ಗಳ್ನ ಯು ಗೋಂಟ್ ಗೆಟ್ ದಟ್ ಫೀಲ್ ಮಧ್ಯಡ್ಗಳ್ನ ಮಾತ್ರ ಆ ಸರೌಂಡ್ ದ ಫೀಲ್ ಇರಕ್ಕೆ ಡೆಫಿನೆಟ್ಲಿ ತಿಕ್ಕೊಂಡು. ಸೊ ದಟ್ ಈಸ್ ಸೊ ಜನಕ್ಕೆ ಬಂದಿಲ್ಲ ಆಯ್ನಾದ ಬೇಗ ಈ ಸಿನಿಮಾ ಬತ್ತು ತೋಡು ದಯಪಂಡ ನೆಟ್ ಇರೆಗೆ ಸೌಂಡ್ ಎಫೆಕ್ಟ್ ವೈಸ್ ಸಿನಿಮ್ಯಾಟಿಕ್ ವೈಸ್ ಆ ಸಸ್ಪೆನ್ಸ್ ಫೀಲ್ ಮಲ್ಪಡಾಂಡ ನನ್ನ ನಿಕ್ಲು ಓ ಟಿ ಟಿ ಬರ್ಪುನು ಅಂಚ ಬರ ಕಾಪೊಚ್ಚಿ ದಯಪಂಡ ಥಿಯೇಟರ್ ತಿಕ್ಕುನ ಆ ಫೀಲ್ ನಮ್ಮ ಸರ್ ಪಂಡರ್ ವಿಶ್ವನಾಥ್ ಸರ್ ಪಂಡರ್ ಆರ್ ಎಂಚ ಅವನ್ ಫೀಲ್ ಮಲ್ತಾರೆ ಸರೌಂಡ್ ದ ಫೀಲ್ ಅವನ್ ನಿಕ್ಲೆಗ್ಲ ತಿಕ್ಕೋಡಾಂಡ ನಿಕ್ಲು ಥಿಯೇಟರ್ಗೆ ಬರ್ತದೇ ತೋಡು. ಸೊ ದಯಮಲ್ತದೆ ಫಸ್ಟ್ ವೀಕ್ ಬತ್ತೂಲೆ ದಯಪಂಡ ನಮ್ಮ ನಿರ್ಮಾಪಕರಿಗೆ ಮಸ್ತ್ ಹೆಲ್ಪ್ ಆಪುಣು ದಯಪಂಡ ಅರೆಗೆ ಹೆಲ್ಪ್ ಆಂಡ ನಾನೊಂಜಿ ಪಿಕ್ಚರ್ ದೆಪ್ಪಿರು ನಾನೊಂಜಿ ಪಿಕ್ಚರ್ ದೆತ್ತ ನಮಗೆ ಬೇಲೆ ತಿಕ್ಕೊಂಡು. ಸೊ ದಟ್ ಈಸ್ ದ ಮೇನ್ ಥಿಂಗ್. ಸೊ ಥ್ಯಾಂಕ್ ಯು ಮಾತಾಡ ಥ್ಯಾಂಕ್ಸ್ ಅ ಲಾಟ್.